ಉಸಿರೇ ಉಸಿರೇ ಟೈಟನಿಂಗ್ ಎಂಚಿ ವಾಸನೆ ಐಟು ಪರಿಮಳ ಅಂದ್ ಬಾರ್ ಪೂಜ್ಯ. Got the man with the plan right here. Bringing swag with the man right here. ನಿನ್ನ ಬದಲು ಸಚಿನ್ ಆತ ಇಲ್ಲ ಲೆಪ್ಪು ನಿನ್ನ ತಮ್ಮ ಒಂದು ನಿನ್ನ ಬದಲು ಗುರು ಪ್ರಸಾದ್ ಆತ ನಾನು ಇಲ್ಲಡೆಂಚ ಲೆಪ್ಪು ಗುರು ಲೆಪ್ಪು ನಿನ್ನ ಬದಲು ಸಚಿನ್ ಆತ ನೀನು ಇಲ್ಲಡೆಂಚ ಲೆಪ್ಪು ನಾನು ಸಚ್ಚಿ ಒಂದು ಲೆಪ್ಪು ಅವಂದ್ಯ ನಿನ್ನ ಇಲ್ಲಡೆಂಚ ಲೆಪ್ಪು ನಾನು ದೂರ ಹೊಡಿತನ ಜೋರ್ ಲೆಪ್ಪು ಇದು ಮುಟ್ಟ ಹೊಡಿತನ ಮೆಲ್ಲ ಲೆಪ್ಪು 1 2 3 4